Hi friends, welcome back to my channel. Indu Sunday log. Yanonji madhyana Sunday yanonji short video parditte. Avu appen alpa sammana balasune akkavu. So indu night ankle alpa samman balasundella amman alpa. So aita video. Inta video istanda anji like manpule, share manpule, anji subscribe manpule. Indu namma anji samskritiyata vanjina kari balasune. So anchadi inni enkliga akkagu samana balsondiಲ್ಲ. So ಚೂರು ವಿಡಿಯೋ ನಾನು ಸ್ಪೀಡ್ ದೀತೆ ಅಷ್ಟು ಅಂತ ಲಾಂಗ್ ಲಾಪುನ ಕೈನೇ ತೂಂಡಲ್ಲಿ ನಿಕ್ಲೆ ಬೋರ್ ಲಾಪುನಂಡುಗು ಯಾನು ಚೂರು ಫಾಸ್ಟ್ ಐತೆ ಓ ಮ್ಯೂಸಿಕ್ ಪಾಡ್ನಲ್ಲ ಆ ಕಾಪಿ ರೈಟ್ ಇಂದ ಬರ್ಪುಂಡು ಈ ಚಾನಲ್ದು ಓ ವಿಡಿಯೋಲುಂಡು ಐಟ್ ಮಾತಲ ಕಾಪಿ ರೈಟ್ ಇಂದು ಉಂಡು. ಸೊ ಐಕ್ ಅದು ಎಂಕೆಂಚನ ಅನ್ಪುಂಡು ಗೊತ್ತಾಪುಜಿ. ಸೊ ಐಕ್ ಮ್ಯೂಸಿಕ್ ಪಾಡ್ದಿಚ್ಚಿ ಚೂರು ಫಾಸ್ಟ್ ಇದ್ದಿದ್ದು ಏನು ವಾಯ್ಸ್ ಓವರ್ ಕೊಡ್ತಾರೆ. ಸೊ ಅಂಚ ಮತ್ತೆ ಬಲಸೋಂದಿಲ್ಲೇರು ಅಮ್ಮಲ ಮೆತ್ತಿಲ್ಲ ಯಾನು ಇತ್ತೆ ಆಯ್ ಬರೆದಿಚ್ಚಾನ ಅಂಚೆ. ಸೊ ಆಯ್ನ ಬರೆಪಾದಿತ್ತೆ. ಸೊ ಅಂಚ ಐಕಲ ಫ್ಯಾಮಿಲಿ ಸ್ಟ್ಯಾಂಡ್ ಅಂಚ ಲೈಕ್ ಮನ್ಪಲೆ. ಓಕೆ ಆಯ್ತಾ ಬೆಳೆಸಿದಾಗಿತ್ತು ಅಂತ ಮತ್ತು ಬೈಕ್ ಕೊರಂದಿಲ್ಲ. ಸೊ ಎನ್ನೊಟ್ಟಿಗೆ ಜೋಕುಲು ಇತ್ತು. ಸೊ ಮತ್ತೆಲ್ಲ ಕೊಡ್ತಾ ಉಂಡು ಮತ್ತೆ ಜೋಕುಲು ಸೋಲ ಮಂತಿದೆ. ಸೊ ಎನ್ನ ಮಗೆ ಕೊರ್ಕೊಂಡು ಆ್ಯಪಲ್ಲೇ ಕೊರೋದಿಲ್ಲ. ಸೊ ಇತ್ತೆ ಯಾರಿಗೆ ನೊಪ್ಪು ಪಾಡೋದಿಲ್ಲ. ಸೊ ಸೇಮ ತಟ್ಟೆ ತೆತ್ತಿ ಕೋರಿ ಸುಕ್ಕ ಸಾರು ಕಬಾಬು ಅಂತ ಮಂತಿತ್ತ. ಸೊ ಬರುತ್ತೆ ಒನಸ್ ಮಂತ್ ತೊಗೊಂಡಿಲ್ಲೇರು. ಸೊ ನಾನು ಜೋಕುಲು ಒನಸ್ ಮಂತ್ ಓಕೆ ಈ ವಿಡಿಯೋನ ಎಂಡ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.